ಇನಿ ಮರ ಕೆರೆಂಗ್ ಪಂಡ ನಮ್ಮಂಚಿ ಪೂರ ಕಪ್ಪ ನನ್ಪ ಅವೇನು ಇನಿ ಹಾರ್ವೆಸ್ಟ್ ಮಲ್ತೊಂದುಲ್ಲ. ಯಾನ್ ಮೊರಿನಿ ಪೂರ ತೊಯ್ಪಾದಿತ್ತೆ ನಿಗುಲೆಗ್ ಐತ ಮರನ್ ಮರತ್ ಒಂತೆ ದೈ ಮಲ್ಲ ಟೈಪ್ ಆಪುಂಡು ತೂಲೆ ಈತ್ ಮಲ್ಲ ಉಂಡು ನಮಡ್ದ್ ಎತ್ತರ ಆಪುಂಡು. ಇತ್ತೆ ಪೂ ಆದಿತ್ತುಂಡು ಬೊಕ ಕಾಯಿ ಆದ್ ಬೊಕ್ಕ ಇನಿ ಗರಿಪುನು ಬಂದಿತ್ತೆ ಆಂಡ ಅವು ಐಕ್ ದುಂಬೆ ಹೆಗ್ಡೆರ್ನಕುಲು ಪೂರ ಬತ್ತಿತ್ತೆರ್. ಹೆಗ್ಡೆರ್ ಪಂಡ ಹೆಗ್ಗಣ ಪನ್ಪೆರ್ ಪೆರ್ಗುಡೆ ಪೆರ್ಗುಡೆ ಬತ್ತುದು ಐನ್ ಒಕ್ಕುದು ಆತುಂಡು ಒಂಜಿ ರಡ್ಡೆನ್ ಒಕ್ಕುದುಂಡು ತೂಲೆ. ಅಂಚ ಬೊಕ ಎಂಕುಲು ಅವೆನ್ ಒತ್ತುಂಡು ಬೊಕದ ಆಡೆಗೆ ತಿಂಡ ಬೊಕ ಅವೆನ್ ಪೂರ ತಿಂದು ಬುಡ್ಪುಂಡು. ಪೆರ್ಗುಡೆಲದ ಭಯಂಕರ ಉಪದ್ರ. ಅಂಚ ಪೆರ್ಗುಡೆ ಇಜ್ಜಿಂಡ ಏಯ್ಪಂಜಿ ಏಯ್ಪಂಜಿ ಒಂತೆ ಇತ್ತೆ ಕಮ್ಮಿ ಆತುಂಡು. ನಮ್ಮ ಇತ್ತೆ ಎಂತ ಕಡಿಮೆ ಅಂದ್ ಪನೊಲಿ ದುಂಬು ಪೂರ ಮಸ್ತ್ ಇತ್ತುಂಡು ಇತ್ತೆ ಆತ್ ಇಜ್ಜಿ. ಪೆರ್ಗುಡೆದ ಮಾತ್ರ ಮಸ್ತ್ ಅವು ಕಂಡ ಈ ಗುಡ್ಡೆಡ್ದ್ ಪೂರ ಬರ್ಪದುಲಿ ತೂಲೆ ಏತ್ ಶೋಕು ಐನ್ ಗರ್ತ್ ಪಾಡ್ದುಂಡು ಪಂಡಂಡ ನಂಕ್ ಪೂರ ಕೊಟ್ಟು ಪಿಕ್ಕಾಸ್ ಬೋಡು ಅವು ಐತ ಕೂಲಿಡೆ ಮುಸುಂಟುಡೆ ಬತ್ತ್ ಉರ್ದು ದೆಪ್ಪುನು. ಅಂಚ ಎಂಕ್ಲು ಐನ್ ಗರ್ತೊಂದುಲ್ಲ ಇನಿ ಮಸ್ತ್ ತಿಕ್ಕುದುಂಡು. ಎಂಕ್ಲೆನ್ ಅವು ದಾಲ ಆತ್ ಮಲ್ಲೆ ಆದುಪ್ಪಂದು ಪಂಡ ಐಟ್ ಖಾಲಿ ಪೂ ಪೋತಿನತ್ತ ಮಸ್ತ್ ಕಾಯ ಮಲ್ಲೆ ಐನ್ ಬೊಕ್ಕ ಆಪುಂಡು ಎನ್ನೊಂದಿತ್ತ. ಆಂಡ ಐಟ್ ಮಸ್ತ್ ತಿಕ್ಕುದುಂಡು ತೊಂದರೆ ಇಜ್ಜಿ. ಮಲ್ಲ ಮಲ್ಲ ಇತ್ತುಂಡು ತೂಲೆ ಪೆರ್ಗುಡೆ ತೂಲೆ ಒಕ್ಕುದುಂಡು ತೂಲೆ ಏತ್ ಶೋಕುಡೆ ಮಲ್ಲ ಆತುಂಡು ನಮಡ್ದ್ ಎತ್ತರ ಆತುಂಡು ತೂಲೆ ದೈ ಐತ. ನನಲ ಮಲ್ಲ ಆಪುಂಡು ಎಂಕುಲು ಅವೆ ದಾಲ ಪಾಡ್ದಿಜ ಐಕ್ ಪಂಡ ಪನಿತ್ ಸುಂಟನ್ಲ ಉಂದುಲ ಪಾಡ್ದಿನಿ ಪಿಕ್ಕಾಸ್ ಕುಟ್ಟುಡು ಗರ್ತೊಂದುಲ್ಲ ಅವೆನ್. ಒಂತೆ ಗರ್ಪೆರೆ ಒಂತೆ ಕಷ್ಟ ಉಂಡು ಪಂಡ ಐತ ಮಿತ್ತ್ ಮಣ್ಣು ಪಾಡ್ದಿನ ಒಂತೆ ಜಾಸ್ತಿ ಆತುಂಡು. ಅಂಚ ಅವು ಆಯೆಗ್ಲ ಗರ್ಪೆರೆ ಕಷ್ಟ ಆಂಡ್ ಪನೊಂದಿತ್ತೆ. ಖಾಲಿ ಕೊಟ್ಟುಡೆ ಗರ್ತೊಂದುಲ್ಲೆ ತೂಲೆ. ಅವು ನಿಜವಾದ ಮಣ್ಣು ನುಸುಲು ಇತ್ತುಂಡ ಬಾರಿ ಶೋಕು ಬೇಗ ಬರ್ಪುಂಡು. ನಮ ಪನಿತ್ ಉಂದು ಮಲ್ತುದು ಐಟ್ ಕೈಟೆ ದೈನ್ ಪತ್ತ್ ಇತ್ತುಂಡ ಆಂಡ್ ಅವು ಐತ ಒಟ್ಟಿಗೆನೆ ಕಂಟೆಲ ಬರ್ಪುಂಡು. ನಮ ಈ ಚೀಪೆ ಚೀಪೆ ಕೆರೆಂಗ್ ಉಂಡತೆ ಅಂಚೆನೆ ಅಂಚನೆ ನೆಲತ ಅಡಿಟ್ ಆಪುಂಡು. ಆಂಡ ಕೆರೆಂಗದ ಬಾರಿ ಒಂಜಿ ಯೂಸ್ ಮಸ್ತ್ ಉಂಡು ಪನ್ಪೆರ್. ನಂಕೆ ಗೊತ್ತಿಜ್ಜಿ ಅಂದ್ ಪೂರ ಕೇರಳಡ್ ಪೂರ ಉಂದು ಮೇಯ್ನ್ ಒಂಜಿ ಫುಡ್ ಅಂದ್ ಪನೊಲಿ. ಅಕುಲು ಜಾಸ್ತಿ ಕೇರಳದಕ್ಲೆ ಬತ್ತ್ ಈ ಮೇಕ್ ಬತ್ತ್ ಈ ಕೆರೆಂಗ್ ಪೂರ ಮಲ್ದುಂಡು. ಮರ ಕೆರೆಂಗ್ಂದ್ಲ ಪನ್ಪೆರ್ ನಮ ಕಪ್ಪಂದ್ ಪನ್ಪುನು. ಬೊಕ ಅವೇ ಮರ ಗೆಣಸುಂದೇ ಪನ್ಪುನು ಕನ್ನಡಡ್. ಅವೆನ್ ಕಾಂಡೆ ಬ್ರೇಕ್ಫಾಸ್ಟ್ಗ್ಲ ಉಂದು ಆಪುಂಡು. ಬೊಕ ಉಂದೆಕ್ ವೆಯ್ಟ್ ಲಾಸ್ ಪೂರ ಆಪುಂಡು ಈಗ ನೆಟ್ಟ್. ಬೊಕ ಉಂದು ಫೈಬರ್ ಜಾಸ್ತಿ ನೆಟ್ಟ್ ಉಪ್ಪುನೆಡ್ದಾವರ ನಮ್ಮ ಜೀರ್ಣಕ್ರಿಯೆಗ್ಲ ಪೂರ ಬಾರಿ ಎಡ್ಡೆ ಆಪುಂಡು ಪನ್ಪೆರ್. ಪಂಡ ಮಸ್ತ್ ಯೂಸ್ ಉಂಡು. ಆಂಡ ನಮ ಐನ್ ಸರಿಯಾದ್ ತೆರಿಯೊನೊಡು ಇಜ್ಜಿಂಡ ಮಲ್ಲ ಕಷ್ಟ. ದಾಯೆ ಪಂಡ ಸರಿ ಬೇಯ್ಪಾಯಿಜಿಂಡಲ ಅಂತ ಉಂದು ಆಪುಂಡು ಈಗ ಐಟ್ ಒಂತೆ ಟಾಕ್ಸಿನ್ಸ್ ಪೂರ ಉಪ್ಪುಂಡು ಅತೆ ಜಾಸ್ತಿ. ಅಂಚ ಬೇಯ್ಪಾವುನಲ ನಮ ಕರೆಕ್ಟ್ ಆವೊಡು. ಪ್ರತಿಯೊಂಜಿ ನಂಕ್ ನಿಜವಾದ ಔಷಧೀಯ ಗುಣಕುಲು ಉಲ್ಲ. ಆಂಡ ನಂಕ್ ಅವು ಗೊತ್ತುಪ್ಪುಜಿ ಅತೆ. ಐನ್ ಸರಿಯಾದ್ ತೆರಿಯೊಂಡ ಐತ ಪಂಡ ಇರೆ ಬೊಕ ಬೇರು ಪೂರ ಬಾರಿ ಯೂಸ್ ಮನ್ಪೆರ್. ಎಂಕ್ಲೆ ದುಂಬು ಒಂಜಿ ಪಂಡಿತೆರ್ ಇತ್ತೆರ್ ನಮ್ಮ ಊರುಡು. ಆರ್ ಇತ್ತೆ ತೀರ್ದೆರ್. ಆಂಡ ಆರ್ ಐತ ಪೂರ ಉಂದೆನ್ ಪನೊಂದಿತ್ತೆರ್ ಪೂರ ಚರ್ಮ ರೋಗಲೆಗ್ ಪೂರ ಈ ಕೆರೆಂಗದ ನೆತ್ತ ಇರೆ ಬೇರು ಪೂರ ಬಾರಿ ಯೂಸ್ ಆಪುಂಡು. ಜ್ವರಕ್ಕುಲ ಪೂರ ಕೊರೊಂದಿತ್ತೆರ್ ಆರ್ ಐತನಿ ಐನ್ ಪೂರ ನೆಕ್ಕ್ ಇಂಚಿನ ಬೊಕ ಲಿಂಬೆ ಪುಳಿ ಪೂರ ಪಾಡ್ದ್ ಅಂಚಿನ ಪೂರ ಮಲ್ತೊಂದು ಪಂಡ ಆರ್ ಮಲ್ತೊಂದಿತ್ತಿನ ಗೊತ್ತಿಜ್ಜಿ. ಆರ್ ಇತ್ತಿನನೇ ಗೊತ್ತಾಪುಂಡು. ಆರ್ನ ಜೋಕುಲು ಇತ್ತೆ ಇಂದಲ ಕಂಟಿನ್ಯೂ ಮಲ್ತೊಂದಿಜ್ಜೆರ್ ತೋಜುಂಡು. ಆರ್ ಬಾರಿ ಮಲ್ಲ ಪಂಡಿತೆರ್ ಪಂಡ ಮಲ್ಲ ಹೋಮಿಯೋಪತಿ ಡಾಕ್ಟರ್ ಇಂದೇ ಪನೊಲಿ. ಆರ್ ಸಾಧಾರಣ ಪೂರ ಗೊತ್ತಿಜ್ಜಂದಿನ ಇಜ್ಜಿ ಪನೊಲಿ. ಆರ್ ಪನೊಂದಿತ್ತೆರ್ ನೆತ್ತ ಪೂರ ಇರೆಲ ಬಾರಿ ಯೂಸ್ ಉಂಡು ಬೊಕ ಬೇರ್ಲ ಬಾರಿ ಯೂಸ್ ಉಂಡು ಅಂಚ ಇಂಚ. ವಿಟಮಿನ್ ಎ ಲ ಉಂಡು ಪಂಡ ನಮ್ಮ ಕಣ್ಣುದ ನೆಕ್ಕಲ ಬಾರಿ ಎಡ್ಡೆ ಪನ್ಪೆರಪ್ಪ ನೆನ್ ತಿಂದಂಡ ಎಡ್ಡೆ. ಪೂರ ಯೂಸ್ ಮಲ್ಪುನ ಎಂಚ ಪೂರ ಕರೆಕ್ಟ್ ಗೊತ್ತಿಜ್ಜಿ. ನಮ ಪೂರ ಉಂದೆನ್ ಒಂಜ ಪಜಿ ಪಜಿಯೇ ತಿನ್ಪಲ ಎಡ್ಡೆ ಆಪುಂಡು ತಿನಿಯೆರೆ. ಜಾಸ್ತಿ ತಿಂದರೆ ಬಲ್ಲಿ ಬೊಕ್ಕಡೆ. ಬೊಕ ಬೇಯ್ಪಾದಲ ಐಕ್ ಒಂಜಿ ಒಗ್ಗರಣೆ ಪಾಡ್ದಲ ಮಲ್ತುದು ತಿಂದರೆ ಎಡ್ಡೆ ಆಪುಂಡು. ಪಂಡ ಮೂಲು ಜೋಕುಲು ಪೂರ ಏರ ತಿನ್ಪುಜೆರ್ ಎಂಕುಲೇ ಒಂತೆ ತಿನ್ಪುನು ಅಂಚನೆ ಬೊಕ ಬೇಲೆದಕ್ಲೆಗ್ ಎಂಕುಲು ಜಾಸ್ತಿ ಕೊರಿಯ ಇನಿ. ಮಸ್ತ್ ಒಂಜಿ 20 22 ಕೆ ಜಿ ಅದನ್ನು ಆದಿತ್ತುಂಡು. ಅಂಚ ಮಾತೆರೆಗ್ಲ ಒಂತೆ ಒಂತೆ ಕೊರ್ನಗ ಅವು ಖಾಲಿ ಆಂಡ್. ಅವೆನ್ ಕೂಡ ನಂಕ್ ಅಂಚನೆ ನಡೊಲಿ ಪಂಡ ಐತಾಗ ಉಂದೆನ್ ಕಟ್ಟು ಕಟ್ಟು ಮಲ್ತುದು ಮೂಲು ಎಂಕುಲು ಕೊನೊದು ದೀತ ಬೊಕ್ಕ ಒಂತೆ ನಡೊಡು ಪಂಡ ಉಂದು ಪೋಯಿ ಸರ್ತಿ ಲ ಮೂಲೇ ನಡ್ತಿನಿ ಈ ಸರ್ತಿಲ ಅವ್ಲೆ ನಡ್ತಿನಿ ಅತ್ತ. ಆಂಡಲ ಆಂಡ್ ಐಟ್ ಇಜ್ಜಿಂಡ ಒಂಜಿ ಕಡೆಟ್ ನಡ್ಂಡ ಬೊಕ್ಕ ಒಂಜಿ ಕಡೆಟ್ ಅವೇ ವರ್ಷ ಇಟ್ಟೆ ನಡ್ಂಡ ಆತ್ ಬರ್ಪುಜಿ ಪನ್ಪೆರ್. ಆಂಡ ನೆಟ್ಟ್ ಎಡ್ಡೆ ಬೈದ್ಂಡ್ ನನ ಬರ್ಪುಜಿ ದಾನ್ನ ಅಂಚ ಬೇತೆ ಕಡೆಟ್ ಒಂಚೂರು ನಡ್ಕೊಂದುಲ್ಲ. ಅಂಚ ಐನ್ ಪತ ಪತ್ ದೀತ ಐತ ಗೆಲ್ಲುನು. ಒಂತೆ ಮಲ್ಲ ಗೊತ್ತುಂಡಿತ್ತು. ಒಂಜಿ ಉದ್ದ ಪೋಯಿನತೆ. ಅವು ಈ ಕಟ್ಟಾದು ಮರ್ಯಾದೆ ಪಂಡು ಹೋತು ಮರೆ ಸೋಕು ಆತು. ಅವು ಪಂಡ ಎಂಕ್ಲು ಬೇಗ ಒಂತೆ ಗರ್ತೆ ನೆಡ್ದಾರ ಬಹುಶಃ ಐಟ್ ತಿಕ್ಕಂದು ಎನ್ನುದಿತ್ತ. ಆಂಡ ಐಟ್ ತೂನಗ ಮಲ್ಲ ಮಲ್ಲ ಕಂಡೆ ಇತ್ತನ ಅಂಚ ಎಂಕ್ಲು ಪಾತೆರೊಂದುಲ್ಲ ಮರ್ಯಾದೆ ಇರ್ತನೆ. ಉಂದು ನಮ್ಮ ಎಲ್ಲೆಲ್ಲ ಕಂಗದೈ ನಡ್ನಗ ಐಕ್ ನೆರೆಲುಗ್ಲ ನಡೊಲಿ. ಪಂಡ ಉಂದು ಎತ್ತರ ಆಪುಂಡತ್ತೆ ಉಂದು ಈ ಮೇಡ್ದ್ ಒಂತೆ ನೆರೆಲ್ ಆದಿತ್ತು ನಿಂಗ್ಲ ದೈಕ್ಲೆಗ್ ಅಂತ ನನ ದುಂಬು ಬುರ್ರೆ ಚಾನ್ಸ್ ಉಂಡು. ಬೊಕ್ಕ ಒಂಥರ ಇಡೆ ಬುಳೆ ಅಂದಲ ಪನೊಲಿ ದಾಯೆ ಪಂಡ ನೆಕ್ಕ್ ವರ್ಷ ಇಡೀ ಆಪುಂಡು ಅಂದು ತಲ ತೊಂದರೆ ಯಾಕೆ ಇಂದುವೆ ವರ್ಷ ಆವೊಡು ಉಂದುವೆ ತಿಂಗಳು ಆವೊಡು ದಾಲ ಇಜ್ಜಿ ಅಂಚ ಏಪಲ ಆಪುಂಡಿಗೆ. ಬೊಕ್ಕ ಕಿಲೋಕ್ಲ ಐಕ್ ಬಹುಶಃ 40 ರೂಪಾಯಿ ದಾನ್ನ ಅಂಗಡಿಡ್ ನಮ ದೆತೊಂಡ ಉಂಡು. ನಮ ಕೊರ್ಂಡ ತುಪ್ಪಂದು ಆಂಡ ನಮ ದೆತೊಂಡಿರ್ದು ನಮ ಇಲ್ಲಡೆ ಮಲ್ತುಂಡ ಎಡ್ಡೆ. ನಮ ಏಪಲ ಈ ಮಣ್ಣುದ ಅಡಿಟ್ ಆಪುನ ಈ ಪಂಡ ಕಂಡೆ ಗೆಡ್ಡೆ ಗೆಣಸು ಪೂರ ಆಪುಂಡತ್ತೆ ಅವೆನ್ ಪೂರ ಮಲ್ಪೊಂದಿತ್ತು ಒಂತೆ ಈ ಮಣ್ಣು ನುಸುಲ್ನ ಜಾಗೆಡ್ ಮಲ್ಪೊಡು ಇಜ್ಜಿಂಡ ಒಂತೆ ಗುಪ್ಪೆದ ಟೈಪ್ ಮಲ್ತುದು ಮಲ್ಪೊಡು. ಅಂಚನೆ ನಂಕ್ ಕೈಟ್ ಒಯ್ತಿ ಕೂಡ್ಲೆ ಕಂಡೆ ಪೂರ ಇಂಚ ಪಿದಾಯಿ ಬರ್ಪುಂಡು ತೂಲೆ. ಉಂದು ಇಜ್ಜಿಂಡ ಮೂಲೊಂದು ಒಂಥರ ಗಟ್ಟಿ ಆತುಂಡು ಪಂಡ ಐಕ್ ಐತ ಮಿತ್ತ್ ಕೂಡ ಮಣ್ಣುಲ ಪಾಡ್ದು ಒಂತೆ ಗಟ್ಟಿ ಆದ್ ಕೊಟ್ಟುಡು ಗರ್ಪೆರೆ ಬಾರಿ ಕಷ್ಟ ಆಂಡ್. ಬಹುಶಃ ಒಂಜಿ ಪಿಕ್ಕಾಸ್ ಪೂರ ಇತ್ತುದುಂಡ ಆತು ಆಯೆ ಬನ್ನಗ ಕೊಟ್ಟು ಪೋತ ಆತಿನ ಅಂಚ ಐಟ್ ಸುದಾರ್ತೆ. ಆಂಡ ಮಲ್ಲೆಜ್ಜಿ ಒಯ್ಪೆರೆ ಆಂಡ್ ಒಂತೆ ಕಷ್ಟೊಡಾಂಡಲ ದೆತ್ತೆ. ಇಜ್ಜಿಂಡ ಇತ್ತಿನ ಪಿಕ್ಕಾಸೆ ಬರೊಡಿತ್ತುಂಡು. ಐಕ್ ನಮ ಈ ಗುಪ್ಪೆದ ಲೆಕ್ಕ ಮಲ್ತುಂಡ ಎಡ್ಡೆ ಆಪುಂಡು. ಅವು ಪಂಡ ಐಡಿಯಾ ಇತ್ತಿಜಿ ನನ ಮಲ್ಪನಗ ಎಂಕ್ಲ ಅಂಚನೆ ಮಲ್ಪುನು ಡಿಸೈಡ್ ಮಲ್ತ. ಪಂಡ ಗುಪ್ಪೆದ ದುಂಬು ಪೂರ ಒಂದಂಡ ಒಂಜಿ ಒಂಜಿ ಉಂದು ದೀದ್ ಗುಪ್ಪೆ ಗುಪ್ಪೆದ ಲೆಕ್ಕ ಮಲ್ತೊಂದಿತ್ತೆರ್. ಅವು ನೆನಪಿತ್ತಿಜಿ ಉಂದು ಖಾಲಿ ಒಟ್ಟಾರೆ ಒಂಜಿ ಗುಂಡಿ ಮಲ್ತ್ ನಡತ್ಂದ್ ಪೋತಿನಿ. ನನ ಗುಪ್ಪೆದ ಲೆಕ್ಕ ಮಲ್ತುಂಡ ಅವೆಲ್ಲ ನಿಕ್ಲೆ ಹೊರತು ಒಯ್ಪವೆ ನಾನು ನೆಕ್ಸ್ಟ್ ಇತ್ತೆತ್ತು. ಲೆಕ್ಕದ ಯಾರು ಆತಂದು ಅಲ್ಲ ಅಂದಲಗೆ. ತುಲೆ ಒಯ್ಪನನೆ ಇಂಚ ಬರೋಡು ಕಂಡೇಲು ಪೂರ ಉಂದೊಂತ ಹಾಳಾಯಿ ಲೆಕ್ಕ ಇತ್ತುಂಡು. ಆಂಡ ಹಾಳಾದಿಜ್ಜಿ, ಒಂಥರ ಬುಳೆದಿನ ಮಾತ್ರ ತೊಂದರೆ ಇಜ್ಜಿ. ಪಂಡ ಬುಳೆದಿಂದಂಡಲ ಮಸ್ತ್ ಬುಳೆದಿಜ್ಜಿ, ನಮ್ಮ ಮಾಮೂಲ್ದ ಲೆಕ್ಕ ಕೆಲವು ಪೂರ ಲತ್ತಿತ್ತುಂಡು ಅತ್ತೆ. ಉಂದೊಂತೆ ಪಂಡ ಈ ಈ ತಾನಗ ಮಲ್ಪುವೆರತ್ತ ಅಂಚ ತುಲೆ ಏತ್ ಉದ್ದ ಉದ್ದದ ತುಲೆ ಈತ ತಿಕ್ಕುದುಂಡು. ಎಂಕ್ಲು ಉಂದು ತೂನಗ ನನೊಂಜಿ ಬಟ್ಟಿ ಪೋಡಾಂದು ಎನ್ನುದಿತ್ತ. ಆಂಡ ಇತ್ತಿ ಪಂಡ 22 ಕೆ ಜಿ ದಾನ್ನ ಆತುಂಡು. ಮಲ್ಲ ಇಜ್ಜಿ ಆತ ತಿನ್ನ ಮಲ್ಲ ವಿಶೇಷನೆ ಪಂಡ ಒಂಜೇ ಸಾಲ್ ನಡ್ತೀನಿ ಎಂಕ್ಲು. ತುಲೆ ಎಡ್ಡೆ ಉಂಡು ತೂಯರ್ಲ ಮಾತ್ರ ರುಚಿಲ ಇತ್ತುಂಡು ಮಸ್ತ್ ವರ್ಷ ಬೇಯ್ಪುಂಡ್ಲ. ತುಲೆ ತೂಕ ಮಲ್ಪುಗ ನಮ ಎಂದೇನು ಪಂಡ ಬಟ್ಟಿಲ ಒಂಜಿ ಎಣ್ಮ ನೂತ್ತೈ ಉಂಡು ಅವಿನ ಕರಿತದಾನಗ ಆಪುಂಡು. ಆಂಡ ಒಂಜಿ 25 ಕೆ ಜಿಂದೆ ಪತ್ತೊಲಿ 22 320 ನನ್ನ 21 ಚಿಲ್ಲರೆ ಮಲ್ಪೊಲಿ. ಉಂದು ತುಲೆ ಎಂಕ್ಲು ಒಂಜಿ ಉಂದು ಇಡ್ಲಿದ ಬಂದ ಇಡ್ಲಿ ಇಜ್ಜಿಂಡ ದೋಸೆ ಓಲು ಮಲ್ಪೊಲಿ. ಆಂಡ ಎಂಕ್ಲು ಐನ್ ಎಟ್ಟು ಮಲ್ತೇನೆ ಎಂಚಿನ ಅಡ್ಡೆ ತೊಂದರೆದ ಕರೆಕ್ಟ್ ದೀದ್ ಇರೆ ಪಾಡ್ದು ಬಾರಿ ಶೋಕು ಆಪುಂಡು. ಇರೆತ್ತ ಒಂಜಿ ಫ್ಲೇವರ್ಲ ಬರ್ಪುಂಡು, ರುಚಿ ಆಪುಂಡು. ಇಡ್ಲಿಂದಲ ಅತ್ ನಿಕ್ ದಾದ ಸೆಕೆ ತಡ್ಡೆ ದಾದನ ಪನ್ಪೆರ್ ಇಂಚ ಸುಲಭಲ ಆಪುಂಡು. ನಂಕ್ ಉಂದು ದಿಕ್ಕೆರ್ಲ ಇಜ್ಜಿ ಪಾತ್ರ ಜಾಸ್ತಿ ಬಾಜನ ದೆಕ್ಕುನಲ ಒಂಜಿ ಉಪದ್ರ ಉಪ್ಪುಜಿ. ನೆಟ್ ದೆತ್ತುದು ಕಟ್ ಮಲ್ತಂಡ ಆಂಡ್. ಅವು ಒಂಥರ ರುಚಿಲ ಬಾರಿ ಶೋಕು ಆಪುಂಡು. ಐಕ್ ಒಂಜಿ ಕಾಯಿ ಚಟ್ನಿ ಮಲ್ತಂಡ ಬಾರಿ ಶೋಕು ಆಪುಂಡು. ಇಂಚಿನ ಎಡ್ಡೆ ನಿಕುಲು ತಿಂತಾರಂದು ದಯಮಲ್ತ್ ಪನ್ಲೆ. ದಾಲ ವಿಶೇಷ ದಾಲ ಇಜ್ಜಿ ನಮ್ಮ ಇಡ್ಲಿ ಇಜ್ಜಿಂಡ ದೋಸೆ ಕಡಪುಂಡ ಬಂದೋನಿ ನೆಕ್ ಇಂಚ ಇರೆ ದೀದ್ ಮೈಪುನಾತಿ ಕಾಂಡೆದ ನೆಕ್ ಬಾರಿ ಶೋಕು ಆಪುಂಡು. ತೀಪೆಡ್ಲ ಮೈಪೊಲಿ ನಮ ನೆಕ್ ಒಂಜಿ ಒಗ್ಗರಣೆ ಪೂರ ದಾಲ ಪಾಡ್ದು. ಮುಲ್ಪ ತೂಲೆ ಸೂರ್ಯಾಸ್ತ ಆವೊಂದುಂಡು. ನಮ್ಮ ವ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲ. ಧನ್ಯವಾದಗಳು.